ಅವಳು ದಾಲೇಜಿ ಐಕೆ ಆತ ಮೂಲ್ಪುರ ಮಲ್ತೆ ಪೋಂಡ. ಏನಾಲ್? ಮನಸ್ಸಿಯ. ಜಾಕೆಟ್ ಎಲ್ಲ ಜಗ್ಗಿಲ್ಲ ಹಾಕಿ, ಶೂ ಬಿಚ್ಚಿ ಕೈಯಲ್ಲಿ ಇಟ್ಕೊಳ್ಳಿ. ನಾಲ್ ಬಿನ್ ಅವಳು ಕುರ್ಲು ಬಣ್ಣ ಬರ್ಪುಂಡು ಬಲ. ಹಾಯ್, ನಮಸ್ತೆ ಮಾತೆರೆಗ್ಲ. ಆಫ್ಟರ್ ಎ ಲಾಂಗ್ ಟೈಮ್, ಬಾರಿ ಸಮಯದ ಬೊಕ್ಕ ಒಂಜಿ ಮಲ್ಪೆ ಮುಟ ಪೋಂದಿಲ್ಲ. ಲಾಗ್ ಮಲ್ಪರ್ಲ ಆತಿಜಿ, ಇಲ್ಲ ಮುಟ ಲಾಗ್ ಬಿಟ್ರಲ್ಲ ಆತಿಜಿ. ಪಂಡ ಕೆಲವು ಟೈಮ್ ಆಂಡ್ ಕೆಲವು ಕಮಿಟ್ಮೆಂಟ್ ಬಿಸಿ ಇತ್ತ ನಮ್ಮ. ಇನಿ ಉಲ್ಲೇರ್ಗೆ ಪಂಡ ಎಂಕ್ಲ ಯಾನ ಪೋಪನ ಇತ್ತಿಜ್ಜಿ. ಆ್ಯಕ್ಚುಲಿ ಇತ್ತೆ ಬತ್ತದ ಬೊಕ್ಕ ಬುಡ್ಜರೆ ನಾನು ಸ್ವಲ್ಪ ಇದಾಡಿಯೆ ತೂಕ ಎಂಚಾಪಣಿಂದು. ಎಸ್, ನಮ್ಮ ಸೀವಕ್ ಬತ್ತ ನಿಖಲ್ ನೆಂಚಿನೆಯ. ಬಿರಿಯಾನಿ ಕಟ್ ಮಾಡ್ದ. ಓ ಪನ್ಲಿ. ಪಾಪ ಅರೆ ಕತ್ತದಾಗಿದೆ. ಅದು ಮೇಕಲೆ ದೊಮ್ಮುಡೆ ಉಂತದಾರ ಮಾರೆ. ದೊಂಬುಡು. ಸೀಟ್ ಮಾಡ್ಲಿ ಅಕ್ಲೆ. ವರ್ಷಾಂಗಟ್ಲೆ ನೂಕೊಂದು ಬೋಟ್ ನೂಕರಾತು. ಕೈ ಬಡ್ಲೆ, ಕೈ ಬಡ್ಲೆ. ಎದುರು ಕಟ್ಟದ ಪಲ್ಯ. ನ್ಯಾಚುರಲ್. ಹೌದಾ? ಕೆತ್ತನೆ ಮಲ್ದಿದ್ದೆ. ಓನಿ ಬಿಡ್ ಪೂಜೆ ಇರತ್ತ ಮಾರೆ. ಸಾವ್ ಎಂಕಲ್ ನಾ ಪುಚ್ಚೆ ಮೂಲುಂಡು. ಅವಳಿ ಆ ಪ್ಯಾರಾಶೂಟ್ ಕುಂತು ಹೋಗ್ಕೊಂಡದ. ಐಕ್ ಸೀವಾಕ್ ಮಠ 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 ದೊಂಬು. ಅಣ್ಣೇರು ಬರ್ಪುಜಿ ಬರ್ಪುಜಿ ಒಂದು ಬೈದೇರು. ಮಧ್ಯಾಹ್ನ ಮುಟ್ಟ ಕುಂಟಾಡ್ದಾರ ಒಟ್ಟಿಗೆ 15 ದಿನ ಮೂಲೆ ಆಡ್ದಲ್ಲಿ ಇತ್ತು ನೀರು. ಕುಂಟು ಬತ್ತೈದಲ್ಲ, ಮೂಲ ಅರ್ಥ ಈಚೆ ನೀರಿತ್ತು. ನೀರಿಜ್ಜಿ. ನೀರಿಜ್ಜಿಂದ ಬೊಬದಿ ಅಂತೀರ ಅದೇ. ಅಲ್ಲ, ಪಾಡಿ ತಿರ್ತು. ದೆತ್ತ ಅಣ್ಣ, ದೆತ್ತ ಇಲ್ಲ, ನೀರಿಜ್ಜಿ ಅಂತ. ಪಸರ್ಪು ನೀರು ಮಾರೆ. ಮೂಲ್ತ ಪೋನಾಗ ಒಂತೆ ಪೊಯ್ಯಲ ಬೋದು ಐತೊಟ್ಟು. ಎಂಕಲ್ನ ಬ್ರೋಲೇರ್ ಬ್ಯಾಂಗ್ಳೂರ್ ಬೈದಿನ ಚಿನ್ನು. ಬಾರಿ ಸಮಯ ಆಡ್ದು ಬೊಕ್ಕ ದೊಂಬುಗ್ ಲೆಸ ಇದಾರ ತಮಾರೆ ದೊಂಬುಗು. ಅಡಿ ಅಡ್ಡೆ ಬರ್ನು, ಸಾಕತ್ ಬರ್ನುಂಡ್ಯಾ. ಸಾಲಿಡ್ ಸಾಲಿಡ್ ಬರ್ನು. ಅಮ್ಮ ಟಿಕೆಟ್ ಬುಕ್ ಮಲ್ಪುಗ ಅಂದು ಮಾರೆ. ಅವೇ ಅಡೆ ಪೋದು ಬರ್ನ ಆಪುಣ. ಮುನ್ನೂದ 300. ಅವಳು ತರತರಕ್ಕೆ ಪೂರ ಆಯ್ತ ಮಾರೆ. ಅವಳು ದಾಲ್ ಹೆಜ್ಜಿಗೆ ಆತ. ಹೊಸಂಪು ಅಡ್ಗೆ ಪೂರ, ಹೊಸಂಪು ಅಡ್ಗೆ ಪೂರ. ಅನ್ನೊಂದು ಅವಳು ದಾಲೇಜಿ ಐಕೆ ಆತ ಮೂಲ್ಪುರ ಮಲ್ತೆ ಪೋಂಡ. ಏನಾಲ್? ಮನಸ್ಸಿಯ. ಪೋಯ್ ಪೋಯ್ ಪೋಯ್. ನಮ್ಮ ಸೀದಾ ಸೈಂಟ್ ಮ್ಯಾರಿಸ್. ಅಂದ. ಸತ್ಯ ಅಲ್ಲ. ಟಕ್ಕು ಜಾಕೆಟ್ ಪೂರ ಪಾಡೋ ನೋಡು. ಟಕ್ಕು ಬೈಕ್ದ ಜಾಕೆಟ್ ನಿಂದೇನಾ ಅಂತ. ಅತ್ತ. One by one, one by one, one by one, one by one. ಏನ ಬರ್ಪ ಎದುರು ಎದುರು ಪೊಯ್ಯ. ಮಿತ್ವಾರೆಜ್ಜಿಗೆ. ಮಿತ್ತು ಬಾರಿಜ್, ಮಿತ್ತು ಬಾರಿಜ್ಜಿಗೆ. ನೀರು ಬರ್ಕೊಂಡು ಧೈರ್ಯ. ನಮ್ಮ ಪಿದಾಡ್ಯ ಸೈಂಟ್ ಮ್ಯಾರಿಸ್ಗೆ. ಒಡೆ ಒಡೆಗೆ. ಮರ್ಯಾದೆ. ಪಿದಾಡಿ. ಫಸ್ಟ್ ಟೈಮ್ ಬಂದಿಲ್ಲ ಹೊಗೈದ. ದೇವಸ್ಥಾನ ಬಂದೆ, ಪೋಯರ ಪೋಯರ. ಬಾಡ್ಯಾರತ ಡಿಜೆ ಬಾಡಿ. ಇತ್ತಲಾಗಿಡ ಅದು ಯಾನ್ ಪನ್ನ ನೀವು ಸುಳ್ಳು ನಿನ್ನು ಪೆಟ್ರೋಲ್ ಖಾಲಿ ಅಣಿಗೆ ಆಯ್ತು ಅಂಚಿನ ಪೆಟ್ರೋಲ್ ಖಾಲಿ ಅಣಿಗೆ. ಅದು ಪಂಚರ್ ಆಯ್ತಾ? ಚಿಮ್ನೆ ಟಾಟಾ. 1 ಅವರ್ ಸ್ಟೇ ಉಂಟು, 2 ಕಾಲಿಗೆ ರಿಟರ್ನ್, 2:15 ರಿಟರ್ನ್ ಟೈಮ್. ಇತ್ತ ನಮ್ಮ ಅಡ್ವೆಂಚರ್ಸ್ ಮಲ್ಪ. 2 ಕಾಲಿಗೆ 2:15, 2:15 ರಿಟರ್ನ್ ಟೈಮ್. ನೋಡಿ, ಜಾಕೆಟ್ ಎಲ್ಲ ತೆಗ್ದು ಇಲ್ಲಿ ಹಾಕಿ, ಶೂ ಬಿಚ್ಚಿ ಕೈಯಲ್ಲಿ ಇಟ್ಕೊಳ್ಳಿ. ಶೂ ನಿಟ್ಟಲ್ಲಿ ಹಾಕ್ತಾ ಮಕ್ಕಳು ಪಾನಿ ನೋಡ್ಕೋಬೇಕೆ. ಪಾನಿಗೆ ಲಾಗಿ ಹಿಡಿತು ಒರೆಡೆ ನಾನು ಪಂಡೆ ಇಲ್ಲ ಎತ್ತಿದ್ರಂತೆ. ಏನು ಎಂಟರ್ ಲಾಗಿಡ? ಮುಲ್ಪಾರ್ತೆ ನೀರಿಗೆ ಲಾಗಿಲಿತ್ತೆ ಯಾನು ಸತ್ಯ ಧರ್ಮಡ ಪಾಡ ಮತ್ತಿದ್ದೆ ಮಾರ್ರೆ, ಏನೇ ಪಾಡ ಏನೇ ಜಪ್ಪರೆ ಬಂದಿದ್ಯಾ? ಬೆಲ್ಲ ಜಪ್ಲೆ ಮಾರೆ, ಬೆಲ್ಲ ಮಾರೆ. ಎಲ್ಲರ ಗಂಟು ಮುಟ್ಟ ಪಾನಿ ಉಂಟು. ಐತೆ ಅದಾಲ ಇದೆಯಾ? 1:30. ಫೈನಲಿ ಭತ್ತ ತುಗೋಲಿ ಮೂಡು ನಮ್ಮನ ಬೋಟು. ನನ್ನ ಬಿಡಲ್ಲ ಪ್ಯಾಂಟ್. ಪೂರ ಪತ್ತಾರ್ತದೆ. ಪೂರ ಬರ್ತದೆ, ಪೂರ ಬ್ಯಾಗ್ ಬರ ಬ್ಯಾಗ್ ಪೂರ ಬಿಡ್ತಿದ್ದಾರೆ ಅಲ್ಲ. ಯಾ ಬಿಡ್ತಿದ್ದೆ? ₹2000 fine will be imposed. ಮೂಲೇನೆ ಕೂಡ. ಎಚ್ಚರಿಕೆ, ದ್ವೀಪದಲ್ಲಿನ ಬಂಡೆಗಳು ಫೈನಲಿ ಬತ್ತ ಸೆಂಟ್ ಮೇರಿಸ್. ಬ್ಯಾಗ್ ಪೂರ ಬಸವರಾಜಿಗೆ ಖಾಲಿ ಬಾಟ್ಲಿ. ತೂಕ ಎಂಚ ಹಾಪುಂಡು? ಕುರ್ಲು ಬತ್ತೊಂದೆ. ತೂಕ ಎಂಚ ಹಾಪುಂಡು? ಜೀನ್ಸ್ ಇಲ್ಲ ನಮನ ಅಣ್ಣ. ಕಾಲೆಗೆ ಪಿರ. ಅಣ್ಣ, ಪೋಯ್ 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 ಪೋಯ್. ಬ್ಯಾಗ್ ಬ್ಯಾಗ್ ತಿವಡ್ಗೆ. ಸಾಮಾನ್ ದಾಲೇಜ್ ರೈನ್ ಕೋಟ್ ಒಂಜಿ ಉಂಡಾಲಿ. ದಾಲೇಜ್ ರೈನ್ ಕೋಟ್ ಒಂಜಿ ಉಂಡು. ఒక ಟಕ್ಕು. ఒక పొంಗೋ ಮರ್ಯಾದೆ ತೆಪ್ಪುಂಡೆ ಇತ್ತನ ಪೂರ. ಇಚ್ಚ ಬರ್ಪುಂಡು ಐಫೋನ್ ಮಲ್ಲ. ಅಂದ್ರೆ ಯೂಟ್ಯೂಬ್ ಅಂದಾಗ ಜಡಪುಡು ಹೊಡಿತದೆ. ಮೂಲು ದಾಲ್ ಎಜ್ಜಿಯ, ಮೂಲು ದಾಲ್ ಎಜ್ಜಿಯ, ದಾಲ್ ಎಜ್ಜಿ. ಮೂಲು ಓಂಡು ಡಾಲ್ಫಿನ್. ಡಾಲ್ಫಿನ್ ಅವ್ಳು ಕುರ್ಲು ಬಣ್ಣ ಬರ್ಪುಂಡು ಬಲ. ಕುರ್ಲು ಉಂಡಿಯಾ? ಕುರ್ಲು ಓಡಿಯ. ತೂವಲಿ ಮುಂತಾರ್ದ ಮರ ಉಂಡು. ಮೊಕ್ಕ ದಾಲ ತೋಜಿ ದೊಂಬು. ನೀರು ಪೂರ ಜಪ್ಪರೆ ಬಲ್ಲಿಗೆ ಮಾರ ಮೂಲು. ಗುಂಡಿ ಎಸ್ ಮಧ್ಯ ಅದು. ಅಂದ ಅಂದ ಬಾ. ನಿಕ್ ಸೆರೆ ಅಲ್ಲ ನೆಚ್ಚ ಲವ್ಗೆ. ಲೈಟ್ ಆಪುಣ ಅಂದದ. ಆಯ್ತು, ಲೈಟ್ ಆಫ್. ಸ್ವಿಚ್ ಬೇಡ ಇದೆ, ಸ್ವಿಚ್ ಬೇಡ. ಎಚ್ಚರಿಕೆ, ಇಲ್ಲಿ ಈಜಾಡುವುದನ್ನು ಅಪಾಯ ನಿಷೇಧಿಸಿದೆ. ಗುಂಡಿ ಅಲ್ಲಿ ಅವಲೇ ಉಂಟು. ಅಂದ ಅದೇ ಹೋಯ್ತು ಪೋಯಿನೆ ನೆತ್ತಿ ಬಿದ್ದ ಅಲ್ಲ ಬಿದ್ದು ಮತ್ತೆ. ಕಪ್ಪೆ ಚಿಪ್ಪಿ, ಕಪ್ಪೆ ಚಿಪ್ಪಿ. ಇದು ರಾ ಮೆಟೀರಿಯಲ್. ಕಪ್ಪೆ ಚಿಪ್ಪು ಕಪ್ಪೆ ಚಿಪ್ಪು ಏನೇ ಸುಣ್ಣ ಮಲ್ಪ ಕಪ್ಪೆದ ಚಿಪ್ಪು ಸಾ ಕೊಯ್ಯೊಲ್ದ ಓಡು ಕಪ್ಪೆ ಚಿಪ್ಪು ಬಾರಿ ಸೋಕು ಮಿಂಚಿನ ಮತ್ತೆ ಸರ ಮಲ್ಪ ಹೇಗೆ ಸರ ಮಲ್ಪಾರ್ದ ಟೇಬಲ್ ಹಾಕೊಂಡದ ಡಿಸೈನ್ ಪೂರ ಮಲ್ಪಾರ್ಲ ಆಯ್ತು ಅಂದೆ ಮೊಬೈಲ್ ಸಾವು ಏನೇ ಇರ್ನ ನಮ್ಮ ಕಾಲೇಜ್ ಡಿಪ್ನಾಗ ಬೈದೇನೆ ಐನು ಆಜು ವರ್ಷ ಅಣ್ಣ ವರ್ಷ ಅದು ಜಾಸ್ತಿ ಅಣ್ಣ ಕಾಲೇಜ್ ಅದೇ ಐದು ವರ್ಷ ಅಂದು ಆಜಿ ಏಳು ಎರಡು ವರ್ಷ ಎರಡು ವರ್ಷ ಸುಬ್ಬು ಬರ್ನ ಕೊಂಜಿ ಪಟಪಟಿ ಚಡ್ಡಿ ಪಡ ಮತ್ತಿತ್ತು ಈಗ ಬರ್ನ ಅವ ನೆನಪುಂಡು ಕಲ್ಲು ಪೂರ ಉಂಡು ಡಿಸೈನ್ ಡಿಸೈನ್ the ಕಲ್ಲು ಮಾರಿ ಮಾರೆ ಕರ್ಮ ನಿನ್ನ ಕೊಯ್ಯ ಮಾರೆ ಬರ್ಲೇ ನಿಕ್ಕೆ ನೆಕ್ಕೇನ ಸನ್ ಬಾತ್ ಆತಂದು ಸನ್ ಬಾತ್ ಸನ್ ಬಾತ್ ಮಲ್ತಂದಿಲ್ಲ ಸನ್ ರೆಸ್ಟಾ ಏ ಕೊಟ್ಟ ಮಾರೆ ದೊಂಬುಗು ಜೈದತ್ತ ಮಾರೆ ನಿಕ್ ಮಂಡೆ ತಬಂಡ ಆ ಬೇಗತ್ತದ ಚಂಡಿ ಗೊಬ್ಬರ ಆತನ್ ಮಾರೆ ಸ್ಟೇಟಸ್ ಮುಟ್ಟು ತೀರೆ ದೊಂಬು ತೂಬೋಲ್ ನಿಕ್ಲೆಗ್ ದೊಂಬುದಾಲ ದರ್ಪುಡು ಇಲ್ಲ ಕಡೆ ಹೋಯ್ ಮಾರ ಕುಲ್ಲುಗೋಲ್ಲ ಬಾನ ಸಾವು ಮಾರ ಬಾನ ಇಲ್ಲಾರ್ದ ತಕ್ಕುನ ಒಂಜಿ ದಾದಾಂಡಲ ಉಂಡೆ ಮಾರೆ ಮೊದಲು ತಿರ್ಗರ್ದಾಲಿಜ್ಜಿ 300 ರೂಪಾಯಿ ಅವಳು ಉದಕ್ಕೆ ಸರಿ ಆಗ್ಬೋದು ಬೋಟಿಂಗ್ ಬೋಟಿಂಗ್ ತಿರ್ಗರೇನ ಉಂಡು ದಾಲ ಹೆಚ್ಚು ಮೂರು ఒక ಲವರ್ಸ್ ವಸ್ತುన్న ಜಾವ್ ತಿರ್ಗಾರ ಉಂಡು ಓ ಎಕ್ಸ್ಪೀರಿಯನ್ಸ್ ಎಕ್ಸ್ಪೀರಿಯನ್ಸ್ ದೊಂಬು ಮಾರೆ ದೊಂಬು ಬರ್ರೆ ಅಲ್ಲಿ ಅಲ್ಲ ಮೆನಿ ಮಿಕ್ಸ್ the ಬಾರ್ದು ಮೀ ಉಂಟು ಪೂರ ಕುಲ್ದೇರು ಮೂಲು ದೊಂಬು ಸಾಕು ಟೈಮ್ ಟೈಮ್ ಹೋಗು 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 ಒಂಜಿ ಕುಡೋರ ಕೂಪಾಡಿಯ ಬರಡೋರ ಬಲೆ ಬಲೆ ಅವ್ ಸ್ಟಾರ್ಟಿಂಗ್ ಇಡಬೇಡವ ಹೊರ ಬಲೆನ್ನ ಲೆಚೋಲೆ ರಟ್ಟು ಕಾರ್ ಒಂದು ರಟ್ಟು ಕಾರ್ ಕರೀಂಡು ಬಲೆ ಹೊರಬಲಿ ಸೆಂಟ್ ಮನಸ್ಸಿಗೆ ಬರ್ತದೆ ಮೂರು ದೊಂಬುಡು ಕರೆಂಟ್ ಒಂದಿಲ್ಲ ಸಿಗ್ನಲ್ ಬರ್ತದೆ ಬತ್ತನ ಓಣ್ ಮಾರೆ ನೀರು ಬೋದು ಬಯ್ಯದ ಪುರ್ತು ಬರುಡು ಎಂಚಿ ಕರ್ಮೆ ಸಾ ಒಂದು ಮೂಜಿ ಗಂಟೆ ಹಾಪುಣ ಮಾರೆ ಆಕಲ್ಲ ಗಡಿಯಾರ ಇಜ್ಜಂಡೆ ಕಾಂಡ ಪುನಃ ನಂಬರ್ ಅಳಗೆ ತಂದ ರಾತ್ರಿ ಪಾಪ ತಲ್ಲ ನೂಕು ಬಿಚ್ಚು ಬಿಡ್ದು ಪಾಡ ಓಲ್ ಪೋತಾಳು ಸ್ಟಾರ್ಟೇ ಮಾಡಿದ್ದೀರಿ ಮಾರೆ ಬತ್ತದ ಹೊರ ಪೋಯ್ ಮಾರೆ ಮುಲ್ತು 5 ರೂಪಾಯಿ ಮೈನಸ್ ಐವತ್ತು ಮಾರೆ ನಮ್ಮ ಪಿದಾಡ್ಗ ರಿಟರ್ನ್ ದೊಂಬುದ ಪೆಟ್ಟಡ ಅವಂದಿಜ್ಜಿ ಟೈಮ್ ಲಾಂಡ್ ಕಾಡು ಮುಂದೆ ಕಣ ಪಿದಾಡ್ತಿ.